ಮಾತರಿಗ್ಲ ಗುಡ್ ಈವ್ನಿಂಗ್ ತೂಪು ನಂಚಿನ ಮಾತೆಯನ್ನ ಬಿನ್ನರಿಗ್ಲೆ ನನ್ನ ನಮಸ್ಕಾರ. ಇನಿ ನಮ್ಮ ಭಜನ ಮಂದಿರ ರಾಮ ಮಂದಿರ ಪೋಪ ರಾಮ ಮಂದಿರ ಒಲ್ಪ ಪನ್ನಗ ಕೈಕಮ್ಮ ಕ್ರಾಸ್ ಆದ ಪಲ್ಲ ಮಜ್ಜಲು ಬರ್ಪುನು. ಸೊ ನಮ್ಮ ಆಡೆ ಪೋಪ ಆಡೆ ಪೋದಿ ಅನಿಕ್ಲೆಗ್ ಡೈರೆಕ್ಟ್ ಯಾನ ಪ್ಲೇಸ್ ತೋಜಾವೆ ಎಂಚೊಪ್ಪುಣೊಂದು ಸ್ಟೇ ಟ್ಯೂನ್ ಬೊಕ ಮಸ್ತ್ ಎಡ್ಡೆ ಉಂಡು ಪ್ಲೇಸ್ ಬೊಕ ಅನಿಕ್ಲೆ ಡೈರೆಕ್ಟ್ ತೋಜಾವೆ ದಯಪಣ್ಣ ನಮ್ಮಲ್ಪ ಪೂಜೆ ಮಲ್ಪುನ ಹಿಡ್ದು ಇಂಚಿ ಹಿಡ್ದು ಸ್ಟಾರ್ಟ್ ಮಲ್ಪೆ ದಯಪಂಡ ನಿಕ್ಲೆ ಗೊತ್ತುಂಡು ಒಂದು ಕೆಲವು ಅನಾಗ ನಮ್ಮ ಸ್ಟಾರ್ಟಿಂಗ್ ಅನಾಗ ಮತ್ತು ಫೋಟೋಸ್ ಎಪ್ಪರ ಬಲ್ಲಿ ಅಂಚಾದಪ್ಪನಾಗ ಸ್ಟೇ ಟ್ಯೂನ್ ನಿಕಲ್ದ ತೂಲಿ ಒಲ್ಪಾನ್ ಯಾ ನಿಕ್ಲೆ ಪನ್ಪೆ. ಟೇಕ್ ಕೇರ್ ಬಾಬಾ. बल्ले बल्ले इंच दिले तो जरा ನಮ್ಮ ಬೆಸ್ಟ್ ನಮ್ಮ ಮನಸ್ಸಾದ ಬ್ಯಾಕ್ ಡೈರೆಕ್ಟ್ ಇದೆಲ್ಲ ಅದೆಲ್ಲ ಕನಿಕುಲ ಅಮ್ಮ ಬಂದೆ ఎన్నాడు నిక్కల పేరు మొదటిసారి ఆ శక్తిని ఆంజనేయుడు మాత్రం ಬಳಸಿನ बरीक बल्लदे गाड़ी निकलता है ही हमने पूरी